ತಿನ್ಪುನು ಗೊಪ್ಪುನ್ ಜೆಪ್ಪು ನಾತೇ ನಿನ್ನ ಬೇಲೆ ಬೊಕ ದಾದ ಅನ್ಬೋಡು ಬೆನೋಡು ಮಗ ನಮ್ಮ ಬೆಂದನ ಬಚ್ಚುದೆ ಈಗ ತಿನ್ನಗ ಬಚ್ಚು ಜಪ್ಪ ಅವ ತಮ್ಮ ಪಾಪು ಸೀದ ಬೆನೋಡು ಮಗ ಒಂಜಿ ಪಾತ್ರೆ ಕೇಳಿದೆನ ಅದೇ. ದುಡಿ ದುಣ್ಣ ಮಹಾರಾಯ ದುಡಿ ದೊಣ್ಣೆ ಮಾರಾಯ ದೊಣ್ಣೆ ನಾಲ್ ಬುಡೋಡು ದುಡಿ ದುಣ್ಣ ಮಹಾರಾಯ ನಮ್ಮ ಏಪಲ ಸೋಮಾರಿಲ ಅವರ ಬಲ್ಲಿ ಮತ್ತೆ ಅಂಗಾರ ಅವಡ ಯಾನ್ ದಾದ ಬನ್ನಿ ನೀರು ಸೋಮವಾರ ಅಲ್ಲಿ ಅಣ್ಣ ಸೋಮವಾರ ಬನ್ನಿ ಅತ್ತ ನಮ್ಮ ಸೋಮಾರಿಲ ಅವರ ಬಲ್ಲಿ ಏಪಲ ಬೆಂದದ ತಿನ್ನೋಡು ನಮ್ಮ ಓ ಬೆಂದಿರನ ತಿನ್ನಾಡ ಅಪ್ಪೆ ಕೋಪ ಇಟ್ಬಿಡು ಮಗ ಕೋಪ ಪೆಟ್ಟು ಕೊರ್ಪೆ ಕುರುಚೆ ಕುರು ಕುರು ಕುಟ್ಟುಕೊರು ಕುಟ್ಟುಕೊರು ಕುಚ್ಚಿಬೈ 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 ಕುಟ್ಟಿಗೆಲ್ಲ ಕೊರಗಿ ಬೊಗಳಿ ಕುಚ್ಚಿಬೈ ಕುಚ್ಚಿಬೈ ಒಂದು ಸೊರಬತ್ತಿನ ಜಾಗ್ರತೆ ಭಾರಿ ಜೋರಾತಿ ಬಾಯಿ ಬಾಯಿ ಬೇಡ ಬಾಯಿ ಬೇಡ ಬೆಲ್ಲೆ ಬಾಲತಿ ಮಲ್ಕೊಂತಲ್ಲ ಮಂಗೆ ಇಲ್ಲ ಸರಿ ಮಂಗೆ ಬಂದ ಅಂಚೆ ಮಲ್ಪ ಬನ್ನಿ ಏ ಕಪ್ಪದ ಅಂಗಿ ಉಂಡಿಯಾ ಕೊಂಜಿ ವಯಸ್ಸಾದ ಬತ್ತೀನಿ ಕುಡಂಗಿತ್ತ ಚೂರು 5 ನಿಮಿಷದ ಗ್ಯಾಪ್ ಕೂಡ ಮೀಸೆ ಬರೆಯೋಡು ಟೈಮ್ ಇಜ್ಜಿ ರಪ ರಪ ಏ ಮಣಿ ಕಪ್ಪದ ಅಂಗಿ ತೆಗಿಯಣ ಏರ್ದೀನಿ ಇಲ್ಲಿ ಇಜ್ಜಾರ ಮಾರ ಹಾಂ ಹಾಂ ಸರಿ ಸರಿ ಓಕೆ ನೆಕ್ಸ್ಟ್ ತುಕ ಬಾಯ್ ನೀವು ಟೈಮ್ ಇಜ್ಜಿ ಬಂಗಡ ತಿನ್ನ ಕೋರಿಯ ತಿಂತ ಇತ್ತ ಬೇರೆ ಕೈ ಕೊರ್ಲೆ ನಿನ್ನ ಮೆಗ್ಗೆತ್ತವ ಬುದ್ಧ ಕೊಂಚೂರು ಕೈ ಅದು ಎಂತ ತೀರಂದತ್ತು ತೀರಂದತ್ತು ಯಾನ್ ಬಾಪ ಇವ್ರು ಅವಕಾಶ ಅವನು ಮುಟ್ಪಿನತ್ತ ಇವ್ರು ಅವಕಾಶ ಅವನು ಮುಟ್ಪಿನತ್ತ ತೀರಂದತ್ತು ತೀರಂದತ್ತು ಯಾನ್ ಕರ್ತೀಪ ನಾಯಿ ಕಟ್ಟುಂಡತ್ತ ಅಣ್ಣ ಈಗ ಸೊಂಟ ಕಟ್ಟಿ ಸೊಂಟ ಕಟ್ಟು ನೀ ಐದು ಕಣ್ಣು ಮಾಡುದು ನಾಯಿ ಕಟ್ಟುಂಡತ್ತ ಅಣ್ಣ ಸೊಂಟ ಸೊಂಟ ಉಂಡು ಗೋತಿದ್ದಿ ಅವು ಯಾರು ಬಂದು ಹೋಗುದು ಮತ್ತೆ ಮತ್ತೆ ಬೇಲೆ ಬಂಡದ ಹಾಯ್ ಒಂಜಿ ವಯಸ್ಸಾದ ಬತ್ತೀನಿ ನನ್ನ ಕೂಡ ರಡ್ಡು ವಯಸ್ಸು ಉಂಟು ಪುರಾನ್ ತೂತಾರ್ ನಿಕಲಿ ಒಂಜಿ ಅಜ್ಜರ್ನ ವಯಸ್ಸದ ಮೇಕಪ್ ಮನ್ಪರೆ ಉಂಟು ಆ್ಯಕ್ಚುಲಿ ಬ್ಲ್ಯಾಕ್ ಕಲರ್ ಮಾತ್ರ ಎಣ್ಣೆ ವಾಸಿ ಮಾತ್ರ ಯೂಸ್ ಮಾಡ್ತಾರೆ ನಮ್ಮ ಎಡ್ಡೆ ಆಪುಂಡು ಮೇಕಪ್ ಆಂಡ ಎಣ್ಣೆ ವಾಸಿ ಯೂಸ್ ಮನ್ಪುಲಕ ಇಜ್ಜಿದೆ ಪಂಡ ಕೂಡ ಬರ್ತದೆ ಕುಡೊಂಜಿ ವಯಸ್ಸು ಅದಕ್ಕೋಸ್ಕರ ಇತ್ತಿನೇಟೆ ಅವತಡಿಗೆ ಸುಧಾರ ಕೊಡೋದಿಲ್ಲ. ನಿಮ್ಮದು ಯಾವುದು ವೇಷ? ಪೂರ್ಣಿಮಾ. ಇವರದ್ದು ಒಂದು ವೇಷ ಹೋಗಿ ಬಂತು, ಈಗ ಇನ್ನೊಂದು ವೇಷ. ನಮ್ಮ ಯಕ್ಷರಂಗದ ಖ್ಯಾತ ಡಿ ಮನೋಜ್ ಕುಮಾರ್ ಇದ್ದಾರೆ. ಒಂದು ವೇಷ ಹೋಗಿ ಬಂತು, ಈಗ ಮಾಯದ ಕೊರಗಜ್ಜನಿಗೆ ತಯಾರಾಗ್ತಾ ಇದ್ದಾರೆ. ಓಲ್ I P L I P L ಮುಗಿದಾತಲ್ಲಿ I P L ಮುಗಿದಂడి ಯಾಕಂದ್ರೆ ಲಕ್ನೋ ಒಂಜಿ ರನ್ ಅನೌನ್ಸ್ ಮಾಡ್ತಾರೆ ಮಾತಾಡಿ ಚೂರು ಅನೌನ್ಸ್ ಮಾಡ್ತಾರೆ ಕಲ್ಪೋಡು ಮಾರೆ ಚೂರು ಜಂಪ್ ಅನೌನ್ಸ್ ಮಾಡ್ಕೊಡಿ ಈ ಗ್ಯಾಪ್ಗೋಸ್ಕರ ಇನ್ನಿತ್ತ ಒಣಸ್ತಡು ಉಪ್ಪಡು ಬೀನ್ಸ್ ನೆಂತೊಚ್ಪೊಮ್ಮೆ ఒక ಗುಜ್ಜ ಕಡಲೆ ಕಸಿ ಅನ್ನ ಸಾರು ఒక ಎಕ್ಸ್ಟ್ರಾ ಬೋಟಂಡ ಪಾಯಸ. ಇವರು ಕೂಡ ಇವರಿಬ್ಬರು ಎಲ್ಲಿದ್ರು ಆಟ ಇದ್ರು ಬರ್ತಾರೆ. ನಿಜವಾದ ಯಕ್ಷಗಾನದ ಪ್ರೇಕ್ಷಕರು. ನಾವು ಎಂತ ನಾವು ವೇಷ ಮಾಡಿ ನಾವು ದುಡಿಯುವುದಲ್ಲ, ಇವರ ಇವರ ಆಟ ನೋಡಲಿಕ್ಕೆ ಆಟದ ಮೇಲೆ ಇಂಟ್ರೆಸ್ಟ್ ಇಂದ ಬರುದು, ಮತ್ತೆ ಮರುದಿವಸ ಕೆಲಸ ಕೂಡ ಮಾಡ್ತಾರೆ. ಹಾಗಾಗಿ ಇಂಥವರು ತುಂಬ ಮಂದಿ ಇದ್ದಾರೆ. ಎಲ್ಲರಿಗೂ ಇಂಥ ಪ್ರೇಕ್ಷಕರು ಯಾರೆಲ್ಲಿದ್ದಾರೆ ಎಲ್ಲರಿಗೂ ಕೂಡ ಧನ್ಯವಾದ. ಅಜ್ಜಿರ ಫೋನ್ ಆರ್ಯ ಸಂದೇಶ್ ಬೆಳ್ಳು ಬನ್ನಿ ಬನ್ನಿ. ಇಬ್ಬರು ಮ್ಯಾನೇಜರ್ ಒಟ್ಟಿಗೆ ಕೂತಿದ್ದಾರೆ. ಇವರ ಲೆಕ್ಕದಲ್ಲಿ ಕವರ್ ಉಂಟು ಅಂತ ನೋಡಬೇಕು. ಕವರ್ ಇನ್ನು ಕೊಡ್ಬೇಕಷ್ಟೇ, ಒಂದು ಸ್ವಲ್ಪ ಲೇಟ್ ಆಗ್ತದೆ ಕವರ್ ಕೊಡ್ಲಿಕ್ಕೆ. ಎಂತ ಸುಖ ಇಲ್ಲ ಮಾರ್ರೆ, ನಂಗೆ ಎಂತ ಒಂದು 4 ಗಂಟೆಗೆ ಕೊಡುವ ಕವರ್. ನಮ್ಮ ಲಿಟಲ್ ಬ್ಯಾಂಕ್ ಇದ್ದಾರೆ ಎಲ್ಲ ಇಲ್ಲಿ. ಆಟೋ ತೀರಾ ಸೋಗಿತ್ತಿಲ್ಲ ಮಗ ಈತ ಇಡ ಇದು ಹೌದು ಎನ್ನ ಕಾಪುನ ನಾನು ಬರ್ರೆ ನಿನ್ನ ಮೂಲಕ ನಾಳೆ ಬೇಜಾರಾಗ್ತದೆ. ಅರೆ ರಂಗಸ್ಥಳ ಬರ್ ಮರ್ ಮಿಕ್ಕಿ ಬರ್ ಬೋಲ್. ಸಾಲ ತೀರ್ಕೊಂಡು ಸಾಲ ತೀರಿದ ಒಂಜಿ ಕಾರ್ ತೆಂಕಾಯಿ ಕೊಂಡು ಒಂಜಿ ಕಾರ್ ಪೊಡಕಾಯಿ ಕೊಂಡ್ಬಿಡು ಸಾಲ ತೀರುದಿ ಸುಮ್ಮನೆ ದೇವರನ್ನ ತಾದತ್ತಿರುಂದು ಒತ್ತೊಡೆಯ ಒತ್ತುವೆ ಒತ್ತುವೆ ಒತ್ತುವೆ. ಬಂಡಿಲೆಕ್ಕರಿಗೆ ಮದಿಮೆ ಹಚ್ಚಿ ಪಂಡೆ ಆ ಚಂಡ ಜೋಕುಲೇತಿಯೇ ಜೋಕುಲೇತ್ಯ ಪತ್ತು ಪತ್ತು ಅಲ್ಲಿ ಪತ್ತು ಪತ್ತು ಏತು ಪತ್ತು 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 ಅಲ್ಲ ಬಾಯಿ ಬರ್ತೀನಿ ಮಾತಾಡಿಗ್ಲ ಬಂಡಿನೇ ಬಂಡಿನ ಮಾತಾಡಿಗ್ಲ ಬಾಯಿ ಬರ್ತೀನಿ. ಪತ್ತು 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 ಆಂಡ್ ಫೈನಲಿ ಮೂಜಿ ವಯಸ್ಸು ಆಂಡ್ ಮೂಜಿ ವಯಸ್ಸು ಆದಿತ್ತ ಪಿದಾಡಿ ಬಚ್ಚಿದ್ದೀನಿ ಒಂದು ಎಕಡೆ ಎನ್ನ ರಂಗಸ್ಥಳದ ವೀಡಿಯೋ ಮಾತ ಮಲ್ತೀನಿ ಮೊಗಲು ಎರಡು ಜನ ಮೊಗಲ ಒಂಜಿ ವಿಶೇಷವಾಯಿನ ಅಂತೀರ. ಧನ್ಯವಾದ, thank you thank you ಮಾತಾಡಗಳ ಬಾಯ್.